ಗೈಸ್ ಅಂಕಲ್ ಪಿದಡಿಯಾ ನಮಗಿನಿ ಪೋಪಿನ ಪ್ಲೇಸ್ ಓಪಂಡ ಉಡುಪಿ ಶ್ರೀ ಕೃಷ್ಣ ಮಠ. ತೂಕ ಇನ್ನಿ ನಿಕ್ಲೆಗೆ ಎಂಕಲು ಅಲ್ಪ ಓ ಚಾರ್ಜಿಂಗ್ ಉಡುಪಿಗೆ ಪೋಂದಿಲ್ಲ ಉಡುಪಿ ಕೃಷ್ಣ ಮಠ ನಿಕ್ಲೆ ಮಾತ್ರೆಗಳು ಗೊತ್ತುಂಡು ಅವಳು ಚಾರ್ಜಿಂಗ್ ಸ್ಟೇಷನ್ ಇಜ್ಜಿ ಇನ್ನು ಇತ್ತದುಲೆ ನಮ್ಮ ಐತ ನಿಕ್ಲೆಗೆ ತೋಚ್ಪಾವೆ ಆಯ್ತ ಸ್ಕ್ರೀನ್ ಇಡ್ ಏತ್ ಚಾರ್ಜ್ ಉಂಡು ಅಡೆ ಪೋದ್ ಮುಟ್ಟನಾಗ ಏತ್ ಚಾರ್ಜ್ ಉಪ್ಪುಂಡು ಪಂಪಿನ ಪೂರ ಡೀಟೇಲ್ಸ್ಲ ನಿಕ್ಲೆಗೆ ಇನ್ನಿತ ವಿಡಿಯೋ ನಮ್ಮ ಕೊರ್ಪ ಅದೇ ರಾಜರೇ ಆಂಡ್ ಐತೆಂಗಲ ಸಾನ್ವಿನ್ ಪತ್ತೊಂದು ವಿಡಿಯೋಸ್ ಪೋನಾಗ ಎಂಕಲು ಉಂತಾದ ವಿಡಿಯೋಸ್ ಮನ್ಪೋಡಿತ್ತೆ ಬೇತ ಆಪ್ಷನ್ ಇಜ್ಜಿ ಬುಲ್ತೊಂದುಲ್ಲ ತುಲೆ ಸೊ ಐಕೋಸ್ಕರನೇ ಬಟ್ ಇನ್ನು ಇದಾದ ಮಂಡ ಅಲ್ಲಿನ ಲೆತೊಂದು ಪೋಡೆ ಕೃಷ್ಣ ಮಠಕ್ಕೆ ಲೆತೊಂದು ಪೋಡೆ ಐಕೋಸ್ಕರ ಪೋಪುನು ಸರಿ ಇತ್ತೆ ತೋಚ್ಪಾವ ಇತ್ತೆ ಮುಲ್ತುರ್ದು ಸ್ಟಾರ್ಟ್ ಆಯ್ನ ಕೃಷ್ಣ ಮಠ ಟೆಡೆ ಎಂಡಿಂಗ್ ಆಪುಂಡು ತೂಕ ಪೋಯ್ ತುಲೆ ಗೈಸ್ 100% ಉಂಡು 100 ಉಂಡು ಅಂಡ್ ಒಂತೆ ಕಡೆ ಅಂಚಿಂಚಿ ಪೂರ ಪೋಂಡು ಆತೆ ತೂಕ ಏನ್ ಚಾಪುನ ಇನ್ನೊಂದು ಲೆಕ್ಕ ಬರ್ತಲೆ ಅವೇ ಪೈ ಎಂಗಲ್ಲ ಸಾನ್ವಿಗಂತೂ ಬೇಗ ಅರ್ಜೆಂಟ್ ಇಡುಲ್ಲೇರು ಪೈ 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 ನಮ್ಮ ಟೋಲ್ ಗೇಟ್ ಬಡ ಗೊತ್ತಾ 5 ಕಿಲೋಮೀಟರ್ ಆಂಡು 7% ಕಮ್ಮಿ ಆಂಡು 1% ಕೂಡ ಲೆಕ್ಕನೆ 1% ಕೂಡ ಲೆಕ್ಕನೆ ಜೋಲಿ ಬರ್ತದೆ ಎಡೆಗೆ 62% ಉಂಡತ್ತೆ ರಾಜರ 62 ಉಂಡು 654 ಕಿಲೋಮೀಟರ್ ಅದೇ 654 ಕಿಲೋಮೀಟರ್ ಪೋಯ್ ಉಲೈ ಬೋದು ಬರ್ಕನಮ್ಮ ಕೃಷ್ಣ ಮಠದ ಉಲಾಯಿ ಪೋನಾಗ ನಿಕ್ಲೆಗೆ ಸುರುಕು ತಿಕ್ಕನು ಕನಕನ ಕಿಂಡಿ ಹೆಚ್ಚಿನಕಲು ಕನಕನ ಕಿಂಡಿಡೆ ಕೃಷ್ಣನ್ ತೂದು ಪೋಪೇರು ದಯಪಂಡ ಕೃಷ್ಣನ್ ತೂವರೆ ಉಲಾಯಿ ಮಸ್ತ್ ಸಾದಿ ಉಂಡು ಉಲಾಯಿಡಂತೆ ಶಾರ್ಟ್ ಕಟ್ ಇಜ್ಜಿ ಬಟ್ ನಿಕ್ಲೆಗೆ ನಿಕುಲು ತುಂಬೆ ಟಿಕೆಟ್ ಪೂರ ದೆತೊಂದಿತ್ತಾರಡ ನಿಕ್ಲೆ ಬೇಗ ಎಲ್ಲ ದರ್ಶನ ಆಪುಂಡು ದಾಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಮೂಲ್ ತುಲೆ ಮೂಲ್ ಬತ್ತಿನಕುಲು ಸುರು ಕನಕನ ಕಿಂಡಿಡೆ ಕೃಷ್ಣನ್ ತೂಪೇರು ಅಂಚೆ ನಮಕ್ ಉಲಾಯಿ ದರ್ಶನ ಬೋಡಾಂಡ ನಮ್ಮ ಇತ್ತೆ ಮೂಲ್ ತೂ ಒಂದು ಪರ್ನಿಕುಲು ಕೆರೆ ಉಂಡು ಈ ಕೆರೆ ತೈಟೆ ಒಂಜಿ ಸಾದಿ ತುಪ್ಪೋತುಂಟುಲೆ ಈ ಸಾದಿಲಿ ನಮ್ಮ ಪೋಡು ಐಟೆ ಒಂಜಿ ಬೋರ್ಡ್ ಪಾಡ್ದುಪ್ಪೇರು ಶ್ರೀಕೃಷ್ಣ ದರ್ಶನಕ್ಕೆ ದಾರಿ ಬಂದು ಕೃಷ್ಣ ಮಠಕ್ಕೆ ಬತ್ತಾ ಅಲ್ಪ ಗೇಟ್ ಇತ್ತಂಡು ಬಟ್ ಅವ್ರು ಕ್ಲೋಸ್ ಆತಂಡು ಇದಕ್ಕೋಸ್ಕರ ಮೂಲೊಂಜಿ ಸಾದಿ ಉಂಡು ಅದಕ್ಕೋಸ್ಕರ ನಾಡೋ ಬತ್ತಾನ ಮಾತಾಡೋದು ತೂಕ ಹುಯ್ ಸ್ವಲ್ಪ ಬಂದು ತೂಕ ಅಂದು ಮಾರ ಆನೆ ಸ್ಟಕ್ ಆತೇರು ಹೌದಾದಿ ದಾದೇವ್ ಆನೆ ಬಾ ಬಾ ಬನ್ನಿ ಮಗ ಆ ಬೋರ್ಡ್ ಕ್ರಾಸ್ ಆಗಿ ಪೆಟ್ಟಿಗೆ ನಿಗಲೆಗೆ ಒಂಜಿ ಗೀತಾ ಮಂದಿರ ಪಂದು ತಿಕ್ಕೊಂಡು ಆ ಗೀತಾ ಮಂದಿರದ ಫ್ರಂಟ್ ಉಡುಪುನೆ ಉತ್ತರ ದ್ವಾರ ಪಂದುಪ್ಪುಂಡು ಸೊ ಅವಳು ಎಂಟ್ರಿ ಎಕ್ಸಿಟ್ ಉಪ್ಪುಂಡು ನಮ್ಮ ಕೃಷ್ಣನ ದರ್ಶನ ಅವರೆ ಈ ಸಾಧ್ಯತೆ ಪೋಂದು ಪೊಡ್ದುಲೆ ನೆತ್ತ ಉಲಾಯಿಡೆ ಕೌಂಟರ್ ಉಪ್ಪುಂಡು ಅವಳೇ ನಿಕ್ಲೆಗೆ ಟಿಕೆಟ್ ಮಾತದೆ ತೊಂಡ್ರೆಪ್ಪುಡು ಉಲಾಯಿ ಪೋಂತಿಲಕನಿ ಈ ಕೆರೆ ಕುಲ್ಪುರ ಬಾರಿ ಶೋಕ್ ತೂವರೆ ತಿಕ್ಕುವನಂಕ ಅಂಚನೆ ಒಂದು ನಮ್ಮ ಯಾನ್ ಬತ್ತೆ ತುಲೆ ಅವು ಸಾದಿ ಆ ಸಾದಿಡೆ ನಮ್ಮ ಪೋವೋಡು ಸೊ ಒಂದು ಕೃಷ್ಣನ ದರ್ಶನಗೆ ಪೋಪಿನ ಒಂಜಿ ಸಾದಿ ನಡೆದು ಸೀದಾ ಮೇನ್ ದ್ವಾರಗೆ ಪೋಪುಂಡು ಮೇನ್ ದ್ವಾರದ್ದು ಸೀದಾ ದೇವಸ್ಥಾನದ ಉಲಾಯಿಗೆ ಪೋಪುಂಡು ಮೂಲ ನಮ್ಮ
ನಮ ಸಾನ್ವಿಗೆ ಒಂಜಿ ಗೊಬ್ಬುನದ ತೊನ್ಗಂದ್ ಪಂದು ಒಂಜಿ ಶಾಪಿಗೆ ಬತ್ತ ಅವಳು ಸಾನ್ವಿಗೆ ಫಸ್ಟ್ ಒಂಜಿ ತೂಯಿ ಪೆಟ್ಟಿಗೆ ಇಷ್ಟ ಆಂಡ್ ಒಂಜಿ ಗೊಬ್ಬುನ ಅಂಚ ಅದಾವೇನು ಒಂಜಿ ತೊಂಡೇರು ಇನ್ನು ಸಾನ್ವಿನ ವೆಯ್ಟ್ ಒಂದು ಚೆಕ್ ಮಾಡ್ತಾರ ಅಂಚೆ ನೇಕಲ್ಲ ವೆಯ್ಟ್ ಚೆಕ್ ಮಾಡ್ತಾರ ರಾಜರು ಚಿಲ್ಲರ್ ನಾಡೊಂದಿಲ್ಲ ಇಜ್ಜಿಗೆನ ಬಕ್ಕಿತ್ತ ಅಂಚನೆ ಮೂಲು ಕೆಲವು ಮಠಕ್ಲೆನ್ ತೂವರ ತಿಕ್ಕೊಂಡು ಮೂಲು ತೂವೊಂದು ಒಂದು ಶ್ರೀ ಕಣಿಯೂರು ಮಠ ಪಂದ್ ಅಂಚನೆ ನೆತ್ತ ಎದುರೇ ನಿಕ್ಲಿ ಪೋಂತರಡ ನಿಕ್ಲಿಗೆ ಒಂಜಿ ಹೋಟೆಲ್ನ ತಿಕ್ಕೊಂಡು ಮೂಲೊಂಜಿ ಹೋಟೆಲ್ ಉಂಡು ತುಲೆ ಎಂಕುಲು ಪೋದ್ ಬತ್ತ ಒಂಜಿ ಮಸಾಲ ದೋಸೆ ಪೂರ ತಿಂದು ಬತ್ತ ಅಂಚನೆ ಮೂಲು ತೂವೊಂದು ಒಂದು ಪುತ್ತಿಗೆ ಮಠ ನಮ್ಮ ಒಂಜಿ ಹೋಟೆಲ್ದ ಎದುರು ಪೋನಾಗನೆ ತಿಕ್ಕೊಂಡು ಮಾತಲ್ಲ ವ್ಯವಸ್ಥೆ ಉಂಡು ಗೊಬ್ಬುನ ಆವಡ್ ಅಂಚನೆ ಹೋಟೆಲ್ ಆವಡ್ ಅಂಚನೆ ತುಲೆ ಎಂಕುಲು ರಿಟರ್ನ್ ಬತ್ತ ಮೂಲು ನಮಕ್ ಕೂಡ ಕನಕನೆ ಕುಂಡಿಗಾದಿ ನಮ್ಮ ಪೋ ಇತ್ತ ಒಂತೆ ಪೊರ್ತುಡೆ ನಮ್ಮ ಪಿದಾಡುವ ಮೂಲ್ತುಲೆ 0 ಕಿಲೋಮೀಟರ್ ತೋಜ ಒಂದೊಂದು ನಿಕ್ಲೆಗ್ ನಮ್ಮ ಇಡೇ ಬಂದಾಗ 62% ಇತ್ತಂಡು ಇತ್ತ ನಮ್ಮ ಸೀದಾ ಮೇನ್ ದ್ವಾರಾಗ ಪೋಪ ಉಡುಪಿದ ಮೇನ್ ದ್ವಾರಾಗ ಅಡಿ ಪೋನಾಗ ಏತಾಪುಂಡು ತೂಕ ನಮ್ಮ ಹೋದ್ ಮತ್ತ ಬತ್ತ ನೆಕ್ಕೆ ಆತನ ಅಲ್ಪ ಒಂಜಿ ಹೋಟೆಲ್ ಇತ್ತನ್ ಮಾತ್ರ ಅವಲೊಂಜಿ ಚೂರು ತಿಂದು ಬರ ಬತ್ತ ಅವ ಒಂಜಿ ಆದನ ಲಾಯ್ಕಾಂಡಿ ಸಾನಿನ ಮೋಟೋ ಬ್ಲಾಗ್ ಭಾರಿ ಭಂಗ ಒಂಜಿ ಮೇಟ್ ತುಲ್ಲಾರಲ್ಲ ಕರೆಕ್ಟ್ ಅದು ವಿಡಿಯೋಸ್ ಏನ್ ಪರಾಯಜಿ ನೆಕ್ಸ್ಟ್ ತುಕ ನೆಕ್ಸ್ಟ್ ಸಾನಿನ ಬುಡ್ದೆ ಪೋಡ ನಿಕ್ಲೆ ಒಂಜಿ ಕರೆಕ್ಟ್ ಇನ್ಫಾರ್ಮೇಶನ್ ಕೊರಡು ಪಂದ ಅಂಡ ಅಲೆಗ್ಲ ಸಾಕು ಎಂಕ್ಲೆಗ್ಲ ಸಾಕು ಫ್ರೀ ಒಂಜಿ ಆಪುಂಡು ನಂಕ್ ಅತೆ ಇತ 22% ಉಂಡು ಬ್ಯಾಟ್ರಿದ ಒಂಜಿ ಲೆಕ್ಕ ಪನೋಡ ಅಂಡ 1% 1 ಕಿಲೋಮೀಟರ್ ಒಂದು ಲೆಕ್ಕ ಬತ್ತಲೆ ಅಂಡ ನಿಕುಲು ಬಿಲೋ 50 ಪೋಡು ಅಂಚ ಬೋರ್ಡ್ ಅಂಡ ಇತ್ತ ಎಂಕುಲ್ ಬತ್ತಿನಿ 55-60 ದೌಲ ಬತ್ತ ಒಂಚೂರು ಸಾನ್ವಿ ಕಿರಿಕಿರಿ ಮಲ್ತು ಅಂತಲ್ಲ ಒಂದು ಒಯ್ತು ಹೋಯ್ತಾ ಅಂಚ ಅದಿತ್ತ 22% ವರಿದುಂಡು ಕಿಲೋಮೀಟರ್ ನಿಕುಲ್ ಲೆಕ್ಕ ತುಯ್ಯಾರಡ ಯಾಕಡ್ 4598 ಇತ್ತಂಡು ಇತ್ತ 72 ಅಂಡ್ 600 ಸೊ ಆ ಲೆಕ್ಕ ನಿಕುಲು ಎನ್ನಲೆ 74 ಕಿಲೋಮೀಟರ್ ಅಂಡು ಸೊ ಒರಿನ್ 22% ಅಂಡ ನಿಕುಲ್ ಲೆಕ್ಕ ಬಾಡ್ಡೆ ಒಂಚೂರು ಎಂಕುಲ್ ಫಾಸ್ಟ್ ಬತ್ತಿನ ಹಿಡ್ದ ಹತ್ರ ಒಂಚೂರು ಜಾಸ್ತಿ ಪೋಂಡು ಇಜಿನ ಒಂಜಿ ಚಾರ್ಜ್ 100 ಕಿಲೋಮೀಟರ್ ಎಂಚಲದೇ ಇದು 90 ಅಂತೂ 100% ಆರಾಮ್ಸೆ ಇತ್ತಲ್ಲ ದೆಪ್ಪೊಲಿ 22% ಇತ್ತೆ ಆರಾಮ್ಸೆ ಬತ್ತಂಡಲ ಒಂಜಿ 20 ಕಿಲೋಮೀಟರ್ ನನ್ನಲ ಪೋಲಿ ಅಂಡ ಒಂಜಿ 94 ಕಿಲೋಮೀಟರ್ ಪೋಯಿಲ ಕಾಪುಂಡು ನಿಕು 40 ರೇಂಜ್ ಡೆ ಮೆನಿ ಪೋಡ 100% 100 ಇರ್ದು ಮಿತ್ತು ದೆಪ್ಪುನ ಚಾನ್ಸ್ ಉಂಡು ಯಾನವರ 102 ಮುಟ್ಟನದನ್ನ ದೇಯ್ದೆ ಒಂಜಿ ಚಾರ್ಜ್ ಐಡ್ದು ಮಿತ್ತು ಪಕ್ಕ ಟ್ರೂ ರೇಂಜ್ ಬಂದ್ಪೇರು 110 ಎಂಕ್ ದಿಕ್ಕಿಜಿ ನಿ ಮುಟ್ಟಲ ಏತ್ ಮೆಲ್ಲ ಬತ್ತಂಡಲ ಓಲ್ಲ ಸಿಟಿಟೆ ಒಂಜಿ ರನ್ ಕೊನೋಡ ಓಲ್ಲ ಒಂಜಿ 40 ರೇಂಜ್ ಬತ್ತಾರ್ಡ ಓಲ್ಲ ನಿಕ್ಲಿಗೆ 100 ಮಿತ್ತು ಪೋವು ఒక తూకే నానైతే బేత ప్లేస్ పోపినంజిండు అప్పగా ఇంకులు కరెక్ట్ అడే జనపాడ ప్లేసెస్ లనిక్లే తూవరే కరెక్ట్ ఆపుండు ఒక పోನಾಗ ಒಂಚೂರು ಜಾಲಿ ಲಾಪುಂಡು ಇತ್ತೆ ಬಂಡ ಸಾನ್ವಿನ್ ಪಿರೋಡ್ಕುಲ್ಲ ಒಂದು ಮೊಬೈಲ್ ಪತ್ತಾರ್ಲ ದಾದಾನ್ ಪೇರು ಆಲ್ಮೆನಿ ತುಲ್ಲಾರು ಹೇಳ್ದು ಮೊಬೈಲ್ ದಕ್ಕೊಡ್ಲ ಅಷ್ಟು ಆಪ್ಷನ್ ಇಜ್ಜಿ ಅಂಚ ಸರಿ ಇನ್ನಿತ್ತ ವಿಡಿಯೋಡು ಒಂತಂತ ಇನ್ಫಾರ್ಮೇಶನ್ ತೆಗೆದು ಪುನಿಕ್ಲೆ ಗತೆ ಒಂತಂತೆ ಮೋಟೋ ಬ್ಲಾಗ್ ದ ಒಂಜಿ ಏನ ಅನ್ಪೇರು 10% ಲಜ್ಜಿ ಮೋಟೋ ಬ್ಲಾಗ್ ಅಂಡಲ ಒಂಚೂರು ಅಡ್ಜಸ್ಟ್ ಮಾಡ್ಪೇರು ಫಸ್ಟ್ ದ ಮೋಟೋ ಬ್ಲಾಗ್ ಅಂಚ
ಸರಿ ಗೈಸ್ ಇಂಥ ವ್ಲಾಗ್ ಈತೆ ಒಂದು ನೋಡಿ ಇಂಥ ವ್ಲಾಗ್ ಒಂದು ಇಷ್ಟ ಆದಿತ್ತನ್ನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ಕಾಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್